ಲವ್ಲಿ ಕಿಚನ್ ಬ್ಲಾಗ್ ಯೂಟ್ಯೂಬ್ ಚಾನಲ್ಗೆ ಮಾತಾಡಲಿಲ್ಲ ಸ್ವಾಗತ. ಗಂಟೆ ಆಯ್ತು 11:30 ಇತ್ತು ಬ್ಲಾಗ್ ಸ್ಟಾರ್ಟ್ ಮಾಡ್ತು ದಾಯ ಪಂಡ ಕಾಂಡೇಡ್ ದಿಂಚೆಗೆ ಬೇಲೆನೇ ಅಂಡ್ ಇಲ್ಲದ ಮೇಲೆ ಗೊತ್ತುಂಡು ಇಟ್ಲೇಗೆ ಒಂಜಿ ತುಂಡ ಒಂಜಿ ತೋಜುಂಡು ಒಲ್ಪ ತೊಂಡು ಒಂಜಿ ಮಲ್ಪುನಾಗ ಬೊಕ್ಕೊಂಜಿ ತೋಜುಂಡು. ಸೊ ಅಂಚಾದ ಪೂರ ಕ್ಲೀನ್ ಮಲ್ತದೆ ಬ್ಲಾಗ್ ಸ್ಟಾರ್ಟ್ ಮಲ್ಪುಗ ಯಾನೈತೆ ಬ್ಲಾಗ್ ಸ್ಟಾರ್ಟ್ ಮಾಡ್ತದಲ್ಲ ಕ್ಲೀನ್ ದೊಟ್ಟಿಗೆ ಅಡಿಗೆ ಎಲ್ಲ ಆಡು ಎಂಗ್ಲೇಗಿನಿ ಸ್ಪೆಷಲ್ ಮಾತೆರೆಗ್ಲ ಮೀನು ಸ್ಪೆಷಲ್ ಕೋರಿ ಸ್ಪೆಷಲ್ ಎಂಗಿನಿ ತರಕಾರಿ ಅಂಚದ ಎಗ್ ತರಕಾರಿ ಸ್ಪೆಷಲ್ ಇನಿ ಎಗ್ ತೌತೆಲ್ಲ ಕುಡುಲ ಇನ್ನೇನು ಸ್ಪೆಷಲ್ ತೌತೆಲ್ಲ ಕುಡುಲ ಅಲ್ಲೇ ಯಾನು ಕೊದ್ದೆಲ್ ಮಲ್ಪರೆ ಪೋಯಿನಿ ಅವು ಸಾರಾಂಡ್ ಅವೇ ಪಲಂಚೆನೆ ಬಟ್ ಓಕೆ ಭಯ ಮುಟ್ಟ ಬರೋಡತೆ ಅಂಚಾದು ಅವು ಸಾರಾಂಡ್ ಅವು ಐಕ್ ಗೊತ್ತುಂಡು ಇತ್ತೆಗೆ ಮಧ್ಯಾಹ್ನ ತಕ್ಕ ಮಲ್ತಂಡ ಬಯ್ಯ ಗೋರಿಯುಜಿ ಬಂದು ಅಂಚಾದು ಅವು ಸಾರಾಂಡ್ ಮಲ್ಲೇಜಿ ಒಕ್ಕ ಎನ್ನ ಮಗಕ್ಕೆ ಮುಲ್ಪ ಅಮ್ಮ ಈರು ಮುರಾನಿ ತೆತ್ತಿದ ಮಲ್ದಾರತ್ತೆ ಈ ರಂಚನೆ ಮಲ್ಪೋಡು ಹೆಂಗೆ ಪಂತೆ ಇನ್ನು ಶನಿವಾರ ಮಧ್ಯಾಹ್ನಕ್ಕೆ ಬರ್ಪೆ. ಸೊ ಅಂಚದ ಹೇಗೆ ತಿತ್ತಿವೆ ಇಪ್ಪದ್ದೀತೆ ನಾನು ಎತ್ತೆ ಪುಡ್ಸೋ ತಿತ್ತನ ಮಲ್ಪುನು ದೇಪಂಡ ಗಹನನ ಹಸ್ಬೆಂಡ್ಲೆ ತೊಂಬತ್ತೇರ್ನ ಮಲ್ಪರ ಹಾಪುಂಡು ಇಜಿಂದ ಆಯ್ನ ಶಾಲೆದಲ್ಲೇ ತೊಂಬ ನಗಡೆ ಪಾಕ ಟೈಮ್ ಹಾಪುಂಡು ಅಂಚದ ಗೊತ್ತುಜಿ ತೂಕ ಏನಾಗ್ತದೆ ದಿನ ಇಂಚನೆ ತಿಂಪಿನಿ ನೆತ್ತ ಏನ ಕುಡು ತೊಟ್ಟುಗು ಹೌತೆ ತೊಟ್ಟುಗು ಓಕೆ ನಿಜವಾದ ಬರೋಡಂಡ ಇಂಕ ಕಂಟೆಂಟ್ ಇಚ್ಚಿ ಇಂಕ ಪ್ಲೀಸ್ ಮಾತೆರ್ಲೊಂಜಿ ಕಂಟೆಂಟ್ ಕೊರ್ಲೆ ಈನ ಮಲ್ಪೋಡು ನೆಕ್ಸ್ಟ್ ಬಂದು ವ್ಲಾಗ್ ಏನು ಟ್ರೈ ಮಲ್ಪರೆ ಬೊಕ್ಕ ಹಸ್ಬೆಂಡ್ ವ್ಲಾಗ್ ಮಲ್ಪೋಡು ಬಂತೇರು ಖಂಡಿತ ಏನು ಟ್ರೈ ಮಲ್ಪೆ ಆರಡ ಪನ್ಪೇರೆ ಅರ್ನ ಆರು ಐಕ್ ಪುರ ಮಲ್ಪುಜೇರು ಪಂಡ ಯಾನೋ ಎಲ್ಲ ರಿಕ್ವೆಸ್ಟ್ ಮಲ್ಪೋಡ ಹತ್ರ ಪಂತೇರು ಸಬ್ಸ್ಕ್ರೈಬರ್ ಮಲ್ಪಲೆ ಪಂತು ಆರಿಗೆ ನಾಚಿಕೆ ಹಾಪುಂಡು ವೀಡಿಯೋದ ಎದುರು ಬರಿಯಾರ ಈಗಲೇ ಗೊತ್ತುಂಡು ಆರು ಪೂರ ಅಂಚ ಬರಿಕೆ ಪೋಪೇರು ಅಂಚ ತೂಕ ಏನು ಟ್ರೈ ಮಲ್ಪೆ. ಓಕೆ ನಾನು ದಾದ ಮಲ್ಪುನು ಗೊತ್ತಾ ಒಂದಿಜ್ಜಿ ಒಯ್ಕಲ ಅವಡು ಫಸ್ಟಿಗೆ ಹಬ್ಬಿಗೆ ಫೋನ್ ಮಲ್ಪೆ 12 ಪೋಪರ ಐಜ ಬಂದು ಗಹನ್ಲೆ ತಂದು ಬರ್ರೆ ಹಸ್ಬೆಂಡ್ ಪೋಪೆ ಪಂಡೇರು. ಸೊ ಅಂಚದು ಐಕ್ ಈರುಳ್ಳಿ ಟೊಮೆಟೊ ಪೂರ ಬೋಡತ್ತೆ. ಸೊ ಅಂಚದ ಟಿವಿ ತೊಂದು ಅವೇನು ಒಂಜಿ ಬೇಲೆಯನ್ನು ಮಲ್ತೆ ಐದು ಬೊಕ್ಕ ರೆಡಿಲ ಮಲ್ತೆ ಯಾನು ಎಗ್ ಫ್ರೈತ ರೆಸಿಪಿ ಆ ರೆಸಿಪಿ ಬೋಡಂಡ ಎನ್ನ ಚಾನಲ್ಡೆ ಉಂಡು ಸ್ಕ್ರೋಲ್ ಮಲ್ತು ತೂಲೆ ಖಂಡಿತ ಆ ರೆಸಿಪಿ ತಿಕ್ಕೊಂಡು ನಿಕುಲ ಟ್ರೈ ಮಲ್ಪಲೆ ಮಸ್ತ್ ಲೈಕ್ ಆಪುಂಡು ಸೈಡ್ ಡಿಶ್ ಗೊಂಜಿ ಮಸ್ತ್ ಲೈಕ್ ದ ರೆಸಿಪಿ ಪನೊಲಿ. ಅಲ್ಲವಾ ಶಾಲೆ 12ವರೆಗೆ ಬಿಟ್ಟಿದೆ. ಎಲ್ಲಿಗೆ ಹೋದದ್ದು ನೀನು? ಎಲ್ಲಿಗೆ ಹೋದ? ಹಾಂ ಯಾಕೆ ಯಾಕೆ ಈ ನೀರು ಬಾರ್ದು ಬತ್ತೀನಾ ಮಗ ಇದೇ ಬೋತೀನಿ ಈಗ ಬರಲ್ಲಿತ್ತು ನಾನು ಅರ್ಥೊಂದು ನಾನೇ ಹಾಂ ದೇ ದೇ ಆಗ್ಬೇಕರ್ಲೆ ಕಮ್ ಎಪ್ಪುನದ ಪಪ್ಪ ಪಪ್ಪ ದಾಯಿಲೆ ಪುಂದ ಅದೇ ವೈ ಕುಡ್ಲಾ ವೈ ಹಬಿ ಟುಡೇ ಸ್ಪೆಷಲ್ ಕಾಜಿಪು ಪಲ್ಲೆ ಈರ್ ಪಲ್ಲೆ ತೀರ್ನ ಪಲ್ಲೆ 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 ಏನ ಕಾಜಿ ಪಲ್ಲೆ ಇರು ಹಾ ಇಂದು ಸ್ಪೆಷಲ್ ಕಾಜಿಪು ಮರವ ಎತ್ತುಯಾ ತಾವತ್ತೆಲ್ಲ ಕುಡಲ ಅಂದಿಯಾ ಗಾನಿ ಇವರು ಸ್ಪೆಷಲ್ ರೆಡಿ ಆಗ್ತಾನೆ ಇವರು ಸ್ಪೆಷಲ್ ಅಂದೆ ಇವರು ಸ್ಪೆಷಲ್ ರೆಡಿ ಆಗ್ತಾನೆ ತಜ್ಪಾಗ ಮುಲ್ತುಲ ಏನ ಇವರು ಇಷ್ಟತ್ತೇರ ಈಗ ಕಿಶಾಂಡ ಕೈಕರ್ ಮುಂದಿಕ್ಲೆ ಆ್ಯಕ್ಚುಲಿ ಅಂತ ತೆತ್ತಿದಲ್ಲ ರೆಸಿಪಿ ರೆಡಿ ಮಾಡಿದೆ ಬೇಗ ಒಣಸುವಾಡ್ಯಾ ಅಮ್ಮ ಬರ್ಪದೆ ಈಗ ಫೋನ್ ಮಲ್ಪರೆ ಬಲ್ಲಿತ್ತನಾ ಚೂರೇ ಪಾಡ್ನಿ ಉಲ್ಲೆ ಅಮ್ಮ ಸರಡೆ ಬರ್ಪೀನಿ ಫೋನ್ ಮಲ್ಪೆರ್ಲ ಮಲ್ಪುಜಾರ ಚೂರು ಉಲ್ಲೆ ಪಣ್ಣ ರಪ್ಪಲ್ಲೆ ಒಂದ ಚೂರುಲ್ಲೆ ಬೊಕ್ಕ ಊರಿನ ಏನು ಉಂಟೆ ಹಬ್ಬಿ ಕೊಡೆ ಟಿ ಶರ್ಟ್ ಏನು ಹೇಮಕನಲ್ತ ಕಣದಿನ ಚೂರುಲ್ಲೆ ಏನ ತರಕಾರಿ ಕಾಚಿ ಪೆಡ್ಡಾತನ ಎಡತ್ತಿದ ಇಂಚ ಎಡ್ಡತ್ತಿಜಿ ಯಾನ್ ಇನ್ನಿ ಉಂಡತ್ತ ಐಕ್ ಸೇವೆ ಮಲ್ತಿನೇ ಆಯ್ತಾ
తారైపోతిని తారైపోతిని ఐదొగ్గ ಉರ್ದು ಬಾಡ್ದೆ ಕಡೆನಾಗ ಪೂರ ಗೊತ್ತುಂಡ ಸೇವೆ ಮಲ್ತಿನ ಜಾಸ್ತಿ ಹಣ ಹಾಂ ಕನ್ಪೆ ಸೇವೆ ಮಲ್ತಿನ ಜಾಸ್ತಿ ಹಣ ಅಂದದ ಬಿಕಜ್ ಬೆಡ್ಡ ಹತ್ತಿಸಿಗೆ ಅವಿ ತರಕಾರಿ ಅನ್ ಮಲ್ತಾನೆ ಇದ್ದೇನೆ ಹೆಂಗೆ ಗೊತ್ತುಂಡು ಆಂಡಲ್ಲ ಬೇಜಾರಾಂಡು ಗಾರಿಗೆ ಇಷ್ಟ ಆಪುಂದ ಗೊತ್ತುಂಡಿ ಖಾರ ಇಜ್ಜವು ಕಜಿ ನಾನು ಸಪ್ಪೆ ಮಾಡ್ತೀನಿ ಒಂದು ಏನು ಮುಂಚೆ ಮಾಡ್ತೀನಿ ನಾಳೆ ನಾನು ಎಲ್ಲ ತಿಕ್ಕುವೆ ಓಕೆ ನನ್ನ ಈ ಬ್ಲಾಗ್ ನಾನು ಎಲ್ಲೇ ಕಂಟಿನ್ಯೂ ಮಲ್ಪೆ ದಯಪಂಡ ಇನ್ನಿತ ಬ್ಲಾಗ್ ಈತೆ ಬೈಯಾಗವೇ ಒಣಸ್ ಮಲ್ತು ಜಿಪ್ಪುನು ಆತೆ ಬೇತೆ ದಾಲಿಂಚಿ ನಿಜ ಈ ಬ್ಲಾಗ್ ಎಲ್ಲದಲ್ಲ ವಿಶೇಷತೆ ನಾನು ಶೇರ್ ಮಲ್ಪೆ ಓಕೆ ಬಾಯ್ ಓಕೆ ಈ ಬ್ಲಾಗ್ మన దానికి కంటిన్యూ మల్తుందులే ఎంత దూర పోందులే పండ ఎంగ్ల మండಳಿದ ಒಂಜಿ ಎಲ್ಲಂಜಿ ಪ್ರೋಗ್ರಾಮ್ ಉಂಡು 16 ಸೊ ಅಂಚದು ಗ್ರೌಂಡ್ ಕ್ಲೀನ್ ಮಲ್ಪರುಂಡು ಅಂಚದು ಎಂಗುಲು ಪೋಂದುಲ ಏತು ಜನ ಬರ್ಪೇರೆಂದು ಗೊತ್ತುಜ್ಜಿ ದಾನೆ ಗೊತ್ತಾಂಡು ಈರೆಂಗ್ ಬೆಚ್ಚಡೆ ಫೋನ್ ನಾನು ಏರ್ಲ ಬೈಜೇರ ದೂರ పోతేరు ಇತ ನಮಕ್ ಮೂಲದ ಬೇಲೆದಾದುಂಡು ಲಘುಪಾರದ ವ್ಯವಸ್ಥೆ ಇದೆ ಈರ್ ನೆಕ್ಕೆ ಬೈದಿನಿ ಗೊತ್ತು ನಿಂಗ್ಲೆ ಪ್ರಫುಲ್ಲಕ್ಕಗ ಫೋನ್ ಮಾಡ್ತಾ ಬಂದೆ ಪ್ರಫುಲ್ಲಕ್ಕ ಲಘುಪಾರದ ವ್ಯವಸ್ಥೆ ಅಜಾನ ಬೇಲ 10 ಗಂಟೆ ದೇವರ ನಿಂಗೆರ್ನೆ ಬೈದಿನಿ ಪಂಜೋ ನಿಂಗೊಡ್ಚಾ ಗೋಳಿ ಕಟ್ಟೆದ ಎಲ್ಲ ಪ್ರೋಗ್ರಾಮ್ ಉಂಡು 14 ಸೊ ಅಂಚದಿನಿ ಬೇಲಾನ್ ಪರಬೈದ ಬೇರೆ ಮಂಡಲ ಇತ್ತ ವಿಡಿಯೋನೆ ಶಟ್ ಅಪ್ ಅತ್ತಿ ಇನ್ವಿಟೇಷನ್ ಓ ಅಂದು ಮಾರ ಇತ್ತ ನೆನಪಿಜಿ ಮುಲ್ ಕೊರುವೇರ ಮರ್ಲಿ ವತ್ತೋಡು ಪಕ್ಕಳೆ ನನ್ನ ಕತ್ತಿ ಪ್ರಫುಲ್ಲಕ್ಕ ಬಿಡಿ ಗೊರನ್ನು ಮಾರ ಬಿಡಿ ಗೊಂದಿಲ್ಲ ಪಾಪ ಮೂಲಿಪ್ಪಂದೆ ನೇ ಇನ್ವಿಟೇಷನ್ ಕೊರಿಯಾರ ನಿಕಲು ಇನ್ವಿಟೇಷನ್ ಕೊರಿಯಾರ ಪುಣ್ಯಾತ್ಮ ಇನ್ವಿಟೇಷನ್ ಕೊರ್ತು ಜೇರಿ ಯಾರ ಅಂದ್ ನಮ್ಮತ್ತ ಒಂದು ಕೊರ್ಪಿನಿ ಎಂಚಿನ ಪಾತಿರ್ವೇರೆಂದು ಪೊಂಜೋ ಇನ್ವಿಟೇಷನ್ ಕೊಡ್ತಾರೆ ಎಲ್ಲ ಪೋಯಿ ಬಂತೇರಿ ಸುಂತಕ್ಕ ನಿಕಲೆಲ್ಲ ಪೊಲೆ ಕ್ಲಿನಿಕ್ ನಿಗುಲು ಆರಂಚ ಇಂಚಿ ಯಾರ ಎಲ್ಲ ಮೇರ್ಲಜ್ಜೆ ಪ್ರಫುಲ್ಲಕ್ಕ ಬೈಯಡರ್ನ ಕಣನೆಲ್ಲ ಒಪ್ಪೇರು ಯಾನ್ ಓರ್ತಿ ಓ ಒಂದೇ ಜುಮ್ಮುಲಿ ತುಲೆಗೆ ಜುಮ್ಮುಲಿ ಹತ್ತು ಮಾರ ಜುಮ್ಮುಲಿ ಹೆಂಗ ಜುಮ್ಮುಲಿ ಅನ್ಪಿನಿಂದು ಏತು ಉಂಡು ಯಾ ಗಹನ ಇಡಬಲಗೆ ಯಬ್ಬೂ ಏ ಉಪ್ಪಡ್ ಪಾಡುವಿರು ಉಪ್ಪು ಪಾಡ್ದು ತಿಂದುಂಡ ಒಂದು ಏತು ಉಂಡು ಏ ಅಂದ ಹೆಂಗ್ ದುಂಬು ತಿನ್ನೊಂದಿತ್ತ ಶೇ ಇಲ್ಲಿಂದ ಚೂರು ಪತನ್ಗೆ ಯಾವನೊಂಜಿ ತಿನ್ಕ ಹೆಂಗ ಆಸೆ ಒಂದುಂಡು ಬಾಯಿ ನೀರು ಬರೋಂದುಂಡು ಗಾನೆ ಬೋಡ ಲತ್ತು ತಿನ್ನೋಡು ಲತ್ತು ಏತು ಉಂಡು ರಶ್ ಹೆಂಗ್ಲಿಲ್ಲಲ್ಲ ಒಂದಿತ್ತ ಇಂಚಿನಿ నీకు జుమ్ము తినిపించారా ఎంగల్ జుమ్ములిందే మనం తిందుమ్ము ఏ అత్తే ఎంకల్ పడ ఎల్లెప్పునగ ತಂಜಿ ಬೇತ ಇತ್ತೆ ಮಲ್ಲ ಅತ್ತಾರ ಮಾರ ಅಂಜಿ ಏನೇನ ಆಪುನು ಮಾರೆ ಎಂಗಲ್ ಅಂಚನೆ ಬನಂತೀನಿ ಚಿನ್ನ ಪನ್ಪರ ಜುಂಬುಳಿ ಬಿಂಬುಲಿ ಜುಂಬುಳಿ ಇಲ್ಲ ಪೂರ್ ದಿನ ತೂದು ಮಾರ ಇಂದು ಪಾತೆರ್ ರೆಜ್ಜಿ ಬೇಲೆ ಅಲ್ಪೋಡು ಈರು ಫೋಟೋ ಪಾಡ್ಲೆ ಈರಿನ ಅಲ್ಪೋರು ಅಲ್ಲ ಬೇಲೆ ಪಾತೆರೋರಿ ನಮ್ಮ ಬೇಲೆ ಅಲ್ಪೋ ದಾದಿ ಮೇರೋಜಿ ಮಲ್ಲ ಒಣಕೆ ಹೋಗವಲ್ಲ ಹಾ ಅತ್ತಿಗೆ ಬೇಲೆ ಶುರು ಆತನೆ ಇಲ್ಪಡ್ದೇನಾ ಅಂದ ಮಾರ ಆಯ್ಕೆ ಒಂದು ಫೋಟೋ ಪಾಡ್ಲೆ ಆದಷ್ಟು ಬೇಗ ಬಂದು ಸಹಕರಿಸಿ ಮೂಜಿ ಮಂಡೆಲುಲ್ಲ ಈತ ಮುಟ್ಟಲ್ಲ ರೀ ಕೊಂಚ ಕತ್ತಿ ಬತ್ತ ಅವಳ ಸ್ಕೂಟಿ ಉಂಡು ಕತ್ತಿ ಬತ್ತ ಮಲೆ ಬೋಲಿ
కత్తి ಇಲ್ಲ ಇತ್ತಿನದ మొకేన అందే ఈ అడిగే అల్పుజరా ఈ రోజు గృహిణి అత్త నే ఈ రోజు గృహిణి అత్త కత్తిచ్చి పన్పర్ ఇరు ఇరు దాదే దాదే ఏనా ಯಾವಲ್ಲಿ ಬೇಟ ಬಂದ್ರೆ ಬೈನ ಅಬುಜಾ ಎಂಚಿನ ಬಾಬಿ ಎಂಚಿನೇ ಮಾರೆ ಬಾಬಿ ತುಕೆ ಗೋಬಿ ಲೆಪ್ಪುಲ ಹೇಳ್ದಲ್ಲ ಏನ ಲೆಪ್ಪು ನೀ ಗೊತ್ತುಂಡೆ ಅಕ್ಲು ಬಾಬಿಂದ ಅತ್ತ ಪಾಪಿಂದ ಲೆಪ್ಪುನು ಪಾಪಿ ಪಾಪಿಂದ ಗೋಬಿ ಅಕ್ಲ ತಿಗಿ ಅತ್ತಲ್ಲ ಅಂದದ ಬಾನ ಒಂಜಿ ಆಯ್ತಾ ಬುರ್ಚಿ ಬುರ್ಚಿ ಅಲ್ಪ ಪೂರ ಐನ್ ಪೂರ ಕೈ ಪಾಡ್ರ ಬೋಡ್ ಚೋಲ ಲೇತೆ ತೂಪಿನತ್ ಬೇಲೆ ಅಲ್ಪೋಡು ಎಂಚಿ ಎನ್ನ ಬೇಲೆ ಮೇರ್ ಬನ್ಪಿನಿ ಮೇರ್ ಬನ್ ಮುಟ ಬೇಲೆ ಹೊರಪೆ ಅತ್ತೆ ಒಂಜಿ ರಡ್ಡು ಚೂರ್ ಅಲ್ಪದ ಒಂಜಿ ಏನ ಕ್ಲಿಯರ್ ಆತಿಜಿ ಆಂಡಲ ಕುಡ ಬನ್ಬಿನಿ ಈತ ಮಲ್ತದ ನನ್ನ ತಿಂಡಿ ಬನ್ನೆಟ ಕಾಪುಗಗೆ ನಾಚಿಗೆ ಈತ ಬೇಲೆ ಮಲ್ದಿನಗಳು ಉಂಡ ಏನಂತ ಮಲ್ತೆ ನಾ ಮೆರ್ನಂಡ ಬೇಲೆ ಮಗ್ಲ ಇಲ್ಲ ಬೇಲೆ ಅಲ್ಪರ ಸಣ್ಣಿ ಇಲ್ಲ ಬಾಕಿ ಉಂಡ ಇತ್ತಿನ ಎಂಗ್ಲ ಕ್ಲೀನ್ ಉಂಡಾವೆ ಯಾರು ಬತ್ತ ಸುತ್ತೇರು ಯಾನ್ ತೋಜಾವೆತ್ತ ತೋಜಾವೆತ್ತ ರಾಜಸ್ಥಾನ ಅಂಚೂರು ಅಂಚು ಬೇರೆ ಇಂಚು ಬೇರೆ ಒಕ್ಕರ ಶುರು ಮಾಡ್ತೇವೆ ಆರ ನಮ್ಮ ಮತ್ತೆ ಒಕ್ಕು ಬೇರಲ್ಪ ಬೇರುಂದೆ ಬಾಯಿಡೆ ವಿಡಿಯೋ ಮಾತ್ರ ಖಾಲಿ ಬೇರೆ ವಿಡಿಯೋ ಬರೋಡು ಬಂದು ಒಕ್ಕು ಅಲ್ಪ ಕೊಮ್ಮಟ್ಟಿಗೆ ಅಲ್ಲ ಇಲ್ಲ ಏರೋಪ್ಲೇನ್ ಬರ್ತೇನೆ ಏರೋಪ್ಲೇನ್ ಬಲ್ಲೆ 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 ಅನ್ನ ಮಾರ ಆತ ಜಾಗುಂಡು ಅರೆ ಜಾಗಿ ಅವಜಿಗೆ ಓಕೆ ರೋಡ್ ಸ್ಕೂಟಿ ದಿಂಡ ಬಕ್ಕ ಬೇರೆಲ್ಲ ನೆರದೆ ಆತ್ ಸೈಡ್ ಇತ್ತು ಪಲ್ಲೆ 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 ಅಂದು ನಿಗಲ್ಲ ರಿಕ್ಷಾದ ಬರ್ಪುಣೆ ಆ ನೆರ್ನ್ಯ ಇರೇಗ ಮಲ್ಲ ಹೆಲಿಕಾಪ್ಟರ್ ಹೋಗಿ ಲೆಕ್ಕ ಬರ್ತಾರೆ ಸಾಕು ಆತ ಸೈಡ್ ಕೂಡಿಗಿತ್ತ ಮಾರ್ರೆ ಅರೆ ಜಾಗಿ ಅವಜಿಗೆ ಆತ ಹೋಪಿನ ಹೋಗ್ತೀರು ಕೂಡ ಸೈಡ್ದಿಲ್ಲ ಎಂಕಲ್ನ ಪಾತೆರ ಕತ್ತೆಟ್ ಬೆಲೆ ಒಂದುಂಡು ಒಂಜಿ ಮಂಡೆ ದರ್ತದ ನೆಕ್ಕ ಗುಯಲ್ ಬಣ್ಣ ಬೇಲೆ ಮಲ್ಪಿದ್ದೀರು ಕಾಲಿ ಯಾವಿ ಆತೇನ ಅಲ್ತರ್ ದಿಡಮಟ ಹೋಯ್ತಂದು ಬತ್ತೇನ್ ಅವು ಯಾನೇ ರಾಸಿ ಬಣ್ಣತ ಅತ್ತಿ ಅಲ್ತದಿಡ ಹೋಯ್ತದ ಯೂಟ್ಯೂಬ್ ಬತ್ತು ಬೆಟ್ಟ ಕಾರಣ ಚಾಲು ವಿಡಿಯೋ ಏನ ಬೇಲೆ ಮಲ್ಪೇರ ಮಾರ್ರೆ ಅದು ನೀತು ಮಲ್ಪು ನನ್ನಮ್ಮ ನಮ್ಮ ಅಮಿತ್ ಅಕ್ಕನವರು ಸೂಕೂರು ಕೊಡುವುದರಲ್ಲಿ ಎಕ್ಸ್ಪರ್ಟ್ ಮಾತೆರೆಗ್ಲ ಸೂಕೂರು ಈಗೆಲ್ಲ ಒಳ್ಳ ಕೊರ್ರೆತ್ತಿಂದ ಪನ್ನೆ ಕೈಯೇ ಬತ್ತು ನನ್ನ ಅಲ್ಲೇ ಅವಕಲೆ ತೂ ಪೊತ್ತಿನ ಸ್ಟೈಲ್ ಕಲೆ ನಮ್ಮ ಕೊರ್ನ ನಂಜ ಅತ್ತಿಯ ಒಂದು ತೂ ಪತೋನ್ ಅಪೆದಿಕ್ಕಲ್ ಪೋಯ್ಚಿಂದ ಯಾವ ಮಜ್ಜೆ ಕೋಲ್ ಕಡ್ಪುಲೆ ಆ ಕತ್ತಿಡಿ ಏರ್ ಕಡ್ಪುಲ್ ಮಾರ ಆಯ್ತಾ ಪೂಜಾ ನಾಳೆ ಆರ್ ತೂ ಕೊರ್ನ ಊಟ ಕೊರಿ ಬನ್ನಿ ಬಂಡಾರ ದೇಮಾರ ಒಂದು ಎನ್ನ ಮಿತ್ತಿ ಬರ್ಬಿಡು ಓಡಿ ಕತ್ತಿ ಏ ಲೈವ್ ಯಾನ್ ಕೊಡ್ತಿದ್ದೀನಿ ಫಂಡ್ರಲೇಜ್ ವಿಡಿಯೋ ಉಂಡು ಆ ಪೂಜಿ ಪುಣ್ಯ ಆಗ್ತಾರೆ ಪೋ ಪೂಜಿ ಅಂದು ಫೋನ್ ಬನ್ನಿ ಯೋ ಬೆಚ್ಚ ಗುಂತುನೇರಿ ನಾನು ಈರೆ ಬೆಂಕಿ ಅಡಿಗೆ ಕಂದು ತೂ ಕೊರ್ರ ಬನ್ನಿ ಏನ್ ಫಸ್ಟ್ ನಾನು ಬರ್ಕೊಡು ಅಲ್ಲ ಕೊತ್ತ ಅಂದೆ ಅದೇ ഞാൻ പോയക്കಂತ ನಕಲು ಪುರ ಸೇರ್ದ ವಿಡಿಯೋ ಮಾಡ್ತೀನಿ ಸೋಯಗಂತ ಸಾಕ್ಷಿ ನೀರ ಕೊರ ನಿಂದ ಆಯ್ಕೆ ಪಜ್ಜಿ ಕೊರ ಮಾಡ್ತೀನಿ ಅಡಿಗಿತ್ತೀನಿ ಆಯ್ಕೆ ಪಂಜಾಗ ವಿಡಿಯೋ ಮಾಡ್ತೀನಿ ಒಂದೇ ಮೇಲೆ ಒಂದೇ ಇತ್ತೆ ಮಲ್ತಿನತ ಅವರ ಮಾತ್ರ ಮಾಡ್ತಾರ ವಾಚಕ್ಕ ಮಾಡ್ತೀನಿ ಅಲ್ಲೇ ನಾನು ಸತ್ಯ ಕುಳ್ಳೇರಿ ನಾಯಿನ ಕಟ್ಟು ಬಂದು ಯಾರು ನಾನೇನು ನೀವು ಬರೋದ್ರ ಪಕ್ಕ ಪಾರ್ವಾಡ ಫೋನ್ ಮಾಡ್ತೀರಿ 6 ಜನ ಇರ್ತೀನಿ ನೀರೇನು ತೂಕೊರ್ನಿ ಮಾರ ದೊಂಬು ಈ ಪ್ರಾರ್ಥನೆ ಮಲ್ತದ್ದು ಇಡೀ ಊರದಲ್ಲಿ ಪೂರ ನೆನೆತ್ತದ್ದು ತೂಕೊರ್ನಿ ನಿಗುಲ್ ದೇವರೇ ಕೈ ಮುಗಿದಾರ ತೂಕೊರ್ನ ಸ್ವಾಮಿ ಅಗ್ನಿ ದೇವರ
ಇತ್ತ ಕೊರ್ನ್ಯ ಒಡೆಲ್ಲ ಪೋಪುಜಿ ಇನ್ನ ಅಗಲ ಹಿಡಿಯ ಮಾಡ್ತೀನಿ ಅಪ್ಪೋಡು ಕೆರುವೇರು ಒಂದಿಪ್ಪಲೆ ಬಂಡೇರತ್ತ ಈರ ಜವಾಬ್ದಾರಿ ಹೆಂಗ್ ಗೊತ್ತಿ ಹೆಂಗೊತ್ತು ನಿಮಗೆ ಕೆರುವೆ ಎಷ್ಟು ಮಾಡಿ ಅಲ್ಲ ನಾ ಹಿಂಬತ್ತು ಅಲ್ಲ ಆ ಜಗ್ಗಣ್ಣ ಕಟೀನಿ ಅತ್ತ ಕಟ್ತೊಂದು ಬೈದು ನಂದು ಜಿನ್ನ ನೀರ್ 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 ಬೇಲೆ ಬಂಡ ಬೇರೆ ಎತ್ತುಲೆ ಕತ್ತಿ ಕೇರೆ ಗುರುಪುಂದೆ ಕತ್ತಿ ಕಂತಿದ್ರು ಕತ್ತಿ ಕಂಡ್ರೆ ಒಂಥರ ಕೈಕ್ರಪ್ಪ ಕೊರ್ಪಿರಿ ಕತ್ತಿ ನೀರು ಬರ್ನಾಗಲ್ಲ ಕೈ ಮುಗಿದು ನೀರು ಒಡೆಲ ಪೋರೆ ಬಲ್ಲಿದ್ದ ಅತ್ತೆ ಕಾಪುಂಡ ಜೋಕುಲೆಲ್ಲಿ ಒಂದೇ ವರ್ಷ ಅಂದಲ್ಲ ಬದುಕೋಡು ಬಕ್ಕ ಸೈಕಲ್ ಮಲ್ಲ ಕುಳಿದು ಬರೋದು ದುಂಬೆ ಪಂಡೆರಾರೆ ಮೂಜಿ ತುಂಬಿಟ್ಟು ಸ್ವಾಹ ಅಪ್ಪ ಒಂದು ಫುಲ್ ಮುಂದೆ ಚೇಂಜ್ ಯಾಕೆ ಹಾಕ್ಕೊಡ ಎಲ್ಲ ಒಂದು ರಿಂಗ್ ಪಾಜಿನ ಆತೈಕಲ ಕತ್ತಿ ಇಜ್ಜಿನ ನಿಮಗೆ ಪರ್ಲೆ ಪೊಕ್ಕಡೆ ಜಿನ್ನ ಅದೇ ನಾನು ಏಪ್ರಿಲ್ ಕ್ಲೀನಿಂಗ್ ಪೌಡರ್ ಮಾಡಿ ಇನ್ನೆಲ್ಲ ಸೈಕನ್ನ ಮುದ್ದೆ ಸೈಕ ತಂಪು ತಂಪ ಇಜ್ಜಿ ಅವ ಮೇಳ್ ತಪ್ಪು ಬುರ್ದಿನ ಅನ್ನ ನಮ್ಮ ಗುವೆಲ್ಲ ಬಂದಿದ್ದಿಂದ ಅಂಜನೆ ಬುರ್ಜ ನಿಗ್ಲಿಕ್ಕೆ ಮಾಡ್ಲಿ ಅಂದೆ ಸಾಂಬಾರ್ ಪಡ್ಲಿ ಮಣ್ಣು ಮಣ್ಣು ರಟ್ಟು ಮಾತ್ರ ಹೆಣ್ಮನು ಏತ್ ಬಂಗ ಮಾಡಿದ್ರು ಏತ್ ಲೈಕ್ ಮಾಡಿದ್ರು ಏಟ್ ಜನ ಇತ್ತು ವಿಡಿಯೋ ನಾನಲ್ಲಿ ಬರ್ತೀನಿ ತಿನ್ಲೆ ಹಾನೇನುಂಡಲ್ಲ ದಿಪ್ಲೆ ದಿಪ್ಲೆ ಯಾರಿಗ್ಲ ಕೊರ್ಲೆ ಹಬಿ ಯಾರೇ ಕೊರ್ಲೆ ಅಬಿ ಹಬಿ ಯಾರೇ ಕೊರ್ಲೆ ವೆರಿ ಗುಡ್ ತಿಂಡಿ ಪುರ ತಿಂದಾಂಡನೆ ತಿಂಡಿ ತಿಂದಾಯ್ ಬೊಕ್ಕ ಈ ಪೊಂಜೋ ಜಾಂಡ ಊರು ಒಂದುಂಡು ಯಾನ್ ಪೊಪ್ಪೆ ಪೊಪ್ಪೆ ತರೆ ತಿರ್ಗುಣೊಂದು ಬಂಜಿ ಗಟ್ಟಿ ಆಯ್ಬ ಕಂಚನೆ ಓ ಪೊಂಜೋ ಬಿಪಿಲೋ ಎಂಗ್ ಬಂಜಿ ಬೂರಿ ಗಟ್ಟೆಗ್ಲ ಬಿಪಿಲೋ ಆಪಿನಿ ಮಾತರೆ ಬಂಜಿ ಕಾಲಿಪ್ಪನಾಗ ಎಂಕ್ ಬಂಜಿ ಬೂರಿ ಗಟ್ಟೆ ಕಾಪುಜಿ ಸೇಮ್ ಸೇಮ್ ಎಂಕಲ್ ಅಂಚೆನೆ ಉಲ್ಲ ಮಂಚಲ್ಲ ಇಲ್ಲ ಅದೇ ರೇಷ್ಮಕ್ಕ ಎಂಕಲ್ ಅಂಚೆನೆ ಬಂಜಿ ಬೂರಿ ಬೊಕ್ಕ ತರೆ ತಿರ್ಗುಣ ಬಂಜಿ ಬೂರುಡು ಮುಲ್ಲ ಆಯ್ಕ ಹೊಂದಿತ್ತೇನೆ ಮಾರ ನಾನು ತಿಂದ್ರೆ ಬಲ್ಲಿ ಅವೆ ನಾನು ದಾಲ ಬುಡ್ಚಿ ನೀನು ಮರ್ಯಾದೆ ಇಡ್ಬಲ್ಲ ಇನ್ವಿಟೇಷನ್ ಕೊರ್ರೆ ಏ ಪೋಲೆ ಹೇಗಿತ್ತೆ ಎಂಕಲ್ ಲಂಚ್ ಲೈನ್ ದುಡ್ಡು ಬಾಂಡೆ ಎಂಕ್ ಕೊರಾಡು ನಿಗುಲ್ ಕಾಗಜ್ ಕೊರ್ಲಿ ಕೊಡ್ಚಿ ನಿಗ್ಲೆ ದುನ್ನ ಅಂಡವಲ್ಲ ಬಲೆ ಬಲೆ ಇನ್ವಿಟೇಷನ್ ಕೊರೆ ಪೋಂದಲ್ಲ ಮುಲ್ಪ ಪೂರ ಕವರ್ ಮಲ್ಪೋಡು ಅಂಚೆ ಓಕೆ ಈ ವ್ಲಾಗುನು ಎಂಡ್ ಮಲ್ಪೆ ಬಾಯ್ ಬಾಯ್